ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಯಾನ್ ನಿಖಿಲ ವಿಜಯ್ ವಿನೀತ್. ಸೊ ಇನ್ನೀತ ನಮ್ಮ ಎಪಿಸೋಡ್ ದ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುಡು ನಮ್ಮ ಪದ್ವಾ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ನಂತೂರ್. ಸೊ ಎನಿವೇಸ್ ಇನ್ನೀತ ನಮ್ಮ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ನಿಖಿಲ್ ನಾನೋಡು ಎಂಕು ಶುರು ಮಲ್ತೊಂದುಲ್ಲ ಅಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಲ್ಲೇರ್. ಸೊ ಅಕಲ್ನ ಪುದರ್ ಬನ್ಪು ಅಂಚಿನ ಪೊರ್ತು ಸುರುಕಾದ್ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ರೆನಾಲ್ಟ್ ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ ಉಲ್ಲೇರು. ಸೊ ಐತ ಒಟ್ಟಿಗೂ ಬೇವರೇಜ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ನಂದಿನಿ ದಕಲು ಉಲ್ಲೇರು. ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ಡಿಜಿಟಲ್ ಪ್ಲಾನೆಟ್ ದಕಲು ಉಲ್ಲೇರು. ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ನಮ್ಮ ಓಷನ್ ಪರ್ಲ್ ದಕಲು ಉಲ್ಲೇರು. ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ KMC ಹಾಸ್ಪಿಟಲ್. ಐತ ಒಟ್ಟಿಗೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್ ದಕಲು ಉಲ್ಲೇರು. ಐತ ಒಟ್ಟಿಗೆ ನಮ್ಮ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಕಾಸ್ಟ್ಯೂಮ್ ಕಾಟೇಜ್ ಅಂಡ್ ಅಂಚನೆ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮೊಕಲುಲ್ಲೇರು. ಐದು ಒಟ್ಟಿಗೂ ರೇಡಿಯೋ ಪಾರ್ಟ್ನರ್ಲ ಉಲ್ಲೇರು. ಸೊ ಒಂದು ರೆಡ್ FM 93.5 ಮೊಕಲಿಗವರು ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಎಸ್ ಇದು ನಮ್ಮ ಮೇನ್ ಸ್ಪಾನ್ಸರಸ್ ಆನಂದಾಂಡ ಐತ ಒಟ್ಟಿಗೂ ಎಂಕಲ್ನ ಬೆನ್ನೆಲುಬಾದ ಉಂತಿನ ಅಂಚಿನ ಕೋ ಸ್ಪಾನ್ಸರಸ್ ಉಲ್ಲೇರು. ಸೊ ಅಕ್ಲೇನ್ಲ ಈ ಪೊರ್ತು ಎನ್ನು ನಂಚಿನ ಪೊರ್ತು. ಸೊ ನಮ್ಮ ಮೋಕೆದ ಕೋ ಸ್ಪಾನ್ಸರಸ್ ಇಂಚೆಂಚ ಉಲ್ಲೇರು ಮಲ್ಲ ಉಂಡು ಲಿಸ್ಟ್ ರಾಯಲ್ ಹೆವೆನ್ ರೋಸ್ ಅಂಚನೆ VK ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ರಿ, ವಾರ್ಡ್ರೋಬ್ ದಕ್ಲುಲ್ಲೇರು, ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಟ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್ ಅಂಚನೆ ಎವರ್ಗ್ರೀನ್ ಎಕ್ಸ್ಪೋರ್ಟ್ಸ್ ಅಂಡ್ ಗಾರ್ಮೆಂಟ್ಸ್, ಕ್ರಿಸ್ಟಲ್ ಪಾರ್ಕ್ ಇನ್ ಅಂಡ್ ಅರೋಹನಂ ಹಾಸ್ಪಿಟಾಲಿಟೀಸ್, ರಾಯಲ್ ಗ್ರೂಮ್ ಅಂಚನೆ ಕೊಚ್ಚಿನ್ ಬೇಕರಿ, ವಾಸ್ದೇವ್ ಸ್ಟೋರ್ಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, SP ಸಿನಿಮಾಸ್, ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್, ಗ್ಲಿಟ್ಸ್ ಎಂಟರ್ಟೈನ್ಮೆಂಟ್, SS ಕ್ರಿಯೇಷನ್ಸ್, GD ಪ್ರೈವೇಟ್ ಲಿಮಿಟೆಡ್, ವೇದಮಾಯು ಆಯುರ್ವೇದಿಕ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಾಲಿಟಿ ಅಂಚನೆ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ. ಸೊ ಮೋಕಲೆ ಕೊಂಚ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಈ ಎರಡು ಟೀಮ್ ನಡುವೆ ಪೈಪೋಟಿ ಆಯರಂಡು ಎವರ್ ಗ್ರೀನ್ ಸಾಕ್ಷಿ ವರ್ಸಸ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಸೊ ದಾದ ವಿಷಯ ದಾದ ಅನ್ಪನಾಗ ಎರಡು ಟೀಮ್ಗಳ ಎರಡು ಪಾಯಿಂಟ್ ಸಿಕ್ಕಿದ್ಜಿ ನನ್ನ ಅಕೌಂಟ್ ಓಪನ್ ಆತುಜಿ. ಸೊ ಇನಿ ಡಿಸೈಡರ್ ಆಪನು ಓವಾಂಡ್ಲ ಎರಡು ಟೀಮ್ಡ್ ಒಂಜಿ ಟೀಮ್ಗೆ ಎರಡು ಪಾಯಿಂಟ್ಸ್ ಬೋಪುನು ಬಂದು. ಸೊ ಅಂಚ ಎವರ್ ಗ್ರೀನ್ ಸಾಕ್ಷಿ ವರ್ಸಸ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಸೊ ಸುರುತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಬರೋದುಲ್ಲೇರು ನಮ್ಮ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್. ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ದಕ್ಲ ವಿಶೇಷ ದಾದ ಈತ ಕಾನ್ಸೆಪ್ಟ್ ದಾದ ಅನ್ಪನಾಗ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ, ಬಾರಿ ಮಲ್ಲ ಒಂಜಿ ಟಿವಿದ ಬಾರಿ ಮಲ್ಲ ಒಂಜಿ ಶೋ. ಈ ಕತೆ ಎಲ್ಲ ಜೀವನ ಪನ್ಪುನ ಮತ ಶೋಸ್ ಮತ ನಿಗುಲ್ ತೂದಿತ್ತು ನಾನು ಗೊತ್ತುಪ್ಪುಂಡು. ಅವು ಏತೋ ಬೇತೆ ಬೇತೆ ಕುಟುಂಬನ ಒಂಜಿ ಮಲ್ತಿನಂಚಿನ ಕೀರ್ತಿ ಅಂಚಿನ ಒಂಜಿ ಕಾರ್ಯಕ್ರಮ ಪೋಪುಡು. ಅವು ಏತೋ ಒಂಜಿ ಲಡಯಾತಿನಂಚಿನಕಲು ಒಂಜಾದ ಆ ಕಾರ್ಯಕ್ರಮದ ಮುಖಾಂತರ ಪೋತಿನಕಲ್ನ ಪುರ ನಿಗುಲ್ ಸುದ್ದಿಪುರ ಕೇಂದ್ರ ಇನಿ ಅವೇ ಕಾರ್ಯಕ್ರಮ ಈ ವೇದಿಕೆ ಡಾವೊಂದುಂಡು. ಅವಳ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ದಕ್ಲು ಮಲ್ತೊಂದಿದ್ದಾರೆ. ಅಂಚಿನ ಒಂದು ವಿಶೇಷವಾದ ಅಂಚಿನ ರಿಯಾಲಿಟಿ ಶೋ ಕಥೆಯೆಲ್ಲ ಜೀವನ ಟೈಪ್ ಮಕ್ಕಳ ಕತೆ ಪೋದು ವ್ಯತೆ ಆಪುಂಡ ಅದು ವ್ಯತೆ ಪೋದು ಕತೆ ಬರ್ಪುಣ ಅಂತ ಬಂದು ಗೊತ್ತುಜಿ ನಮ್ಮ ಕುಲೊಂದು ತೂವಡ ಆತ್ರಿ. ಸೊ ಅಂಚದು ಜೋರ್ದ ತಾಟಿ ಬಟ್ಟುದು ಜೋರ್ದ ತಾಟಿದ ಮಾನಾದಿಗೆ ಕೊರದು ಲೆಟ್ಸ್ ವೆಲ್ಕಮ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಆನ್ ದ ಸ್ಟೇಜ್. ಯುಎಸ್ನ FDA ನಿಂದ ಉತ್ಕೃಷ್ಟ ಮಾನ್ಯತೆ ಪಡೆದಿರುವ ಕರ್ನಾಟಕ ಕರಾವಳಿಯ ಎಕ್ಸ್ಪೋರ್ಟ್ ಕಂಪನಿ ಮಾಡರ್ನ್ ಕಿಚನ್ಸ್, ISO 22000-2005 ಸರ್ಟಿಫೈಡ್ ಕಂಪನಿ, ಏಸ್ ಫುಡ್ಸ್ ಪ್ರೈವೇಟ್ ಲಿಮಿಟೆಡ್, C30 ಇಂಡಸ್ಟ್ರಿಯಲ್ ಎಸ್ಟೇಟ್, ARD ಮಂಗಳೂರು. ರಾಕೇಶ್ನ ಕ್ಯಾರೆಕ್ಟರ್ ಹಾಸ್ಯ ಇರ್ತದೆ ಅದೊಟ್ಟಿಗೆ ಒಲ ಒಂಜಿ ಕಡೆ ಅವು ಒಂಚೂರು ಅಪಹಾಸ್ಯ ಹೋಗ್ಕೊಂಡು ಅವನಿತ್ತು. ಬಾಕಿ ಜಡ್ಜಸ್ ನಕಲ್ಲ ಇಂಚ ಗೊತ್ತಿಚ್ಚಿ ಬಟ್ ಯಾಂತ್ರಿನ ಪ್ರಕಾರ ಆರ್ನ ಡಿಸಬಿಲಿಟಿಗೆ ಮಕ್ಕರ್ ಮಲ್ದಿಲ ಕೈ ಕೊಲ್ಪಲ್ ತೋಜಿ ಡಿಸೇಬಲ್ ಇಂಚ ಕೂಡ ಅಂಚರ ಪರ್ಫಾರ್ಮೆನ್ಸ್ ವಿತ್ ಡ್ಯೂ ರೆಸ್ಪೆಕ್ಟ್ ದೈಹಿಕ ಅಸಮರ್ಥತೆ ನಾವು ನಮ್ಮ ಕ್ಯಾರೆಕ್ಟರ್ ಆಯರ ಬಲ್ಲಿ ಪಟ್ಟ ಸಾಧ್ಯ ಇಚ್ಚಿ ಯಾನ್ ದಾದ ಪಂಡೆ ಇರಿಗೆ ಅರ್ಥ ಇಚ್ಚ. ವಿ5 ಚಾನೆಲ್ದ ಬಾರಿ ಪೆರ್ಮೆದ ಕಾರ್ಯಕ್ರಮ ಬನ್ನಗ ಕತ್ತಲೆ ಪೋನಗ
ದೀಪ ಬತ್ತಲೆ ನೇನು ನಿರೂಪಣೆ ಮಲ್ಪೆರ ಬರೊಂದುಲ್ಲೇರು ಕುಟ್ಲದ ಮಂಗಳೂರದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಾರಿ ಮಲ್ಲ ಪುದರ್ ಪೋತಿನಂಚಿನ ನಿರೂಪಕೇರು ವಾಗ್ಮಿ ವಾಕ್ ಚಾತುರ್ಯಡ್ ಪುದರ್ ಪೋಯಿನಂಚಿನ ವಾಕ್ ಬ್ರಹ್ಮೆ ವಾಕ್ ಕಲಾಸಿರಿ ವಾಕ್ ರಸಿಕೆ ವಾಕ್ ವಾಕ್ ಒನ್ ಅಂಡ್ ಓನ್ಲಿ ಸಂಕಬಿತ್ತಲ್ ಶಂಕರೇ. ನಾನ್ ಬರೋವರೆಗೂ ಮಾತ್ರ ಬೇರೆಯವ್ರದೇ ಹವ, ನಾನ್ ಬಂದ್ಮೇಲೆ ನಂದೇ ಹವ. వాళ్ళ అవ నీ కానరా అన్న స్టూడియో ఇది నాదుండు అవును ಹುಲಿಯಾ. నే అన్న యానిత్త వైట్ ఇర్దీత ఇర్ కుల్లి ఓకే క్లోజ్ అప్ ది బాగుందా ఓకే సురువన్ ప్లే సురువన్ దే ఓ అది తిగలే బొట్లే అయి ఉర్పులే ఉర్పులే ఉర్తి కట్టంప్లే ఐర్ది బొట్టుదున నాతు అది ఏతు మినిట్ జింజింగి సర్వీస్ కొనడం సురువన్ ప్లే Nol puta munkunu. Wah, du putat, du gumme. Suruh mal play. Da, kakeran, na. Okay, take. Priya, ವೀಕ್ಷಕರೇ. ಅಪ್ಪ ಒಂಜಿ ಬತ್ತುಂಡು. Okay. ಯಾನೆ ನಿಗಲ ಮೋಕೆ ಕರ್ಮ ಏರ್ಲ ಮೇಲೆ ಮೋಕೆನೆ ಮಲ್ಪುಜರ್ ಮಾರ ಆಜೆ ಬಗ್ಲು ಒಂದು ಓಪಿನಿ ಸುರಾನ್ ಮೋಕೆದ ಸಂಕ ಬಿತ್ತಿಲೆ ಸಂಕರೆ ದೇವು ಇರ್ನಿಂಗೆ ಸಂಕೋಡ್ ಬ್ಲಾಕ್ ಆತೀನಿ ಶಂಕರ್ ದಂಡ ಸೊರಪಿದೆ ಬರ್ಮಾರ ಇರ ದೊಂಡೆ ಸೊರಪಿದೆ ಬರ್ಪು ಜಾತ ಅತಿ ಕುಟ ಎಂಜಿನ ಕಡೆ ವಾಕ್ ಚತುರೆ ದುವಾಕ್ ದೋಸೆ ಇರೆಗೆ ಐಕೆ ವನ್ಪಿನಿ ಕುಟುಂಬದಾಡಿ వాళ్ళ భూతో పోండా దక్కెర కొరన ఆరి తిన్న ఇంచేనా పిని తురువాన్లే నిగల్తోందులరే మాత తుదా దాదు ನಿಗಲ್ತೋಂದಲರೆ ನಿಗಲ್ನ ಇಷ್ಟದ ಕಾರ್ಯಕ್ರಮ ಅನ್ನನ್ನ ಇರೇಗಿ ಇಷ್ಟನೇ ತೂಪಿನಾಗ್ಲೇ ಕಷ್ಟನೇ ಇಷ್ಟದ ಕಾರ್ಯಕ್ರಮ ಬಣ್ಣಗ ಕತ್ತಲೆ ತೋಜ್ಜಿ ಕರೆಂಟ್ ಬೋಂಡು ಜನರೇಟರ್ ಬಾಂಡು ಹೆಚ್ಚಿನೆ ಖಾಲಿ ಕತ್ತಲೆ ಬಣ್ಣಾನೆ ಕರೆಂಟ್ ಬೋಂಡತಿ ಎಂಚಿನ ಕೊಟ್ಟ ಬತ್ತಿನ ನಾಲಯ್ಯ ಇರ್ನ ಅಬ್ಬ ಕರೆಂಟ್ ಬತ್ತಿನಿ ಇರ್ನ ಡೈಲಾಗ್ ಬಣ್ಣಗ ಕರೆಂಟ್ ದೇನ ಬಿಲ್ಲು ಬರ್ಬಿಡ ನಿಕಲು ತೋಂದುಲರು ಬಣ್ಣಗ ಕತ್ತಲೆ ಪೋನಗ ತೂರಿ ಬೊಂಡ ಪಿಂಡ ಇರ್ನ ಬೊಲ್ಪು ಪೊತ್ತಾಳೆ ಅಣ್ಣ ಇರ್ನ ಪೊತ್ತಲೆ ನಿಂಗೆ ಮಲ್ಲ ಅನ್ಪ್ಲೆ ಬೊಲ್ಪು ಮಲ್ಲ ಅವಡ ಪೊತ್ತಾಳೆ ಎಂಚಾತನ್ ಸೋಕಾತನ್ ನೆಟ್ ಕಟ್ಟಿಕ್ವಾ ನೆಟ್ ಕಟ್ಟು ಮಲ್ಪುಣ ನೆಟ್ ಪೂರ ಕಟ್ಟೆ ಒರಿಂದ ಇರ್ನ ಪುಣ್ಯ ನಿಕ್ಕೆ ಅರ್ಜೆಂಟ್ ಪೋರ್ಲೆ ಉಂಡತ ಅಂದನ್ನ ಬೇಗ ಶುರು ಮಾಡ್ಬಿಡಣ್ಣ ನನ್ನದೇನು ಫಾಸ್ಟ್ ಕೊನಪ್ಯಾನ್ ಇತ್ನೇಟ ಒಂದು ಫಾಸ್ಟ್ ಇತ್ತು ಇತ್ತವಲ ಕಟ್ಟದು ಬೋಂಡತೆ ಸ್ಲೋಂಡತೆ ಶುರು ಮಲ್ಪ್ಲೆ ಓಕೆ ವೀಕ್ಷಕರೇ ಇತ್ತೆ ರಡ್ ಪೇಷಂಟ್ ನಕಲು ಬರಂದುಲ್ಲೇರಿ ಏ ಓ ಅಣ್ಣ ಪೇಷಂಟ್ ಒಡೆ ಆಸ್ಪತ್ರೆ ಬರ್ಪಿನಿ ಅತಿಥಿಲು ಅವೇ ರಡ್ ತಿಥಿಲು ಬರ್ಪ ಅತಿಥಿ ತಿಥಿ ಬರ್ಪ ವೆಲ್ಕಮ್ ನನ್ನೆದೆಗೇನೆ ನೀತಿದೆ ನೀನು ಗಗನ ಚಂದಿರ ಭುವನ ಸುಂದರ ಸಮರ ಧೀರ ನನ್ನೆದೆಗೇನೆ ನೀತಿದೆ ಅನುಪಮ ವಾಸನೆ
ಒರಮೂಸು ಓಕೆ ಓಕೆ ನಿಕುಲೇರ್ ಯಾನ್ ಕಂಡನಿ ಯಾನ್ ಆಕ್ಚುಲಿ ಪಗೆಲ್ಡಿ ರಿಕ್ಷೋಡ್ ಬೆನ್ಪಿ ರಾತೆ ಟ್ಯಾಬ್ಲೆಟ್ ಡ್ರೈವರ್ ಅದ್ಬೋ ಮೂಲಿ ಎನ್ನ ಬಡಿದಿ ಅವೇ ಟ್ಯಾಬ್ಲೆಟ್ ಡ್ಯಾನ್ಸರ್ ನಿಕುಲು ಇಡದಾಯ ಬತ್ತೀನಿ ಎಂಕಲು ಜಾಲ್ ಗಂಬೇಡ್ ಬರಬೇಕು ನಾದ ಸಂಕ್ರಾಂತಿಯ ಓಕೆ ಈ ರೀತಿಯಲ್ಲಿ ಐತೀನಿ ಫೋನ್ ಮಂತ್ ನಿಖಿಲ ಸಂದರ್ಶನ ಉಂಡು ಬೇತೆ ಬೇತೆ ಆತಿನಕ್ಲೆ ಒಟ್ಟಿಗೆ ಫೋನ್ ಸಂತಾರು ನಿಕುಲಿತ್ತೆ ಬೇತೆ ಬೇತೆ ಆತಾರ ಎಂಕಲ್ ಬೇತೆ ಬೇತೆ ಎಂಕಲ್ ಡೈವರ್ಸ್ ಬೋರ್ಡ್ ಮಗ ಜಾಲಿಡ್ ಬತ್ತಾರೆ ಎಂಕಲ್ ಪಿದೈ ಜಾಲಿ ಉಲೈ ಮಾತ್ರ ಖಾಲಿ ಗುಲ್ಲುದ ಬಾತಿಯರ್ಗ ದಾದ ಸರ್ ಗುಲ್ಲುದ ಬಾತಿಯರ್ಗ ಒಂಜಿ ಚಪ್ಪೆ ಸೋಡ ಬಲ್ಲೆ ಹೌದೇ ಅವು ನಲ್ತೆ ದಾಯ್ಬೇಕ ಕುಲ್ನಲಗ ಚಪ್ಪೆ ಸೋಡ ಬರೋಡಿ ಖಾಲಿ ಚಪ್ಪೆ ಸೋಡನ ಎಜ್ಜಿ 90 ದೊಟ್ಟಿಗೆ ಅಭ್ಯಾಸ ನಿಂಗೆಲ್ ಬಂಜು ಮಗ ಬಚ್ಚಿಗೆ ನಲ್ ಸಾಕಾಬ್ಜ ಮೂಲು ಸಂದರ್ಶನ ಮನ್ಪುನ ಜನ ಬೈದಿಲ್ಲ ಓಲೇರಿ ಬೈದೇರಿ ಓಲೇರಿ ಯಾನಿ ಕೊಯ್ದೆ ನೂರ ಇರ್ನೊಟ್ಟಿಗೆ ಸಂದರ್ಶನ ಕುಲ್ಲುಂಡ ಅವನು ಅತ್ತ ಇರ್ನೊಟ್ಟಿಗೆ ಸಂದರ್ಶನ ಮನ್ಪುನ ಬದಲು ಅವನು ಇಲ್ಲದ ಬರಿಟ ಒಂಜಿ ಎಂಕ್ಲೆ ದರ್ಶನ ಉಂಡು ಅಡೆಬೋತೋನೆ ಇಂಚಿ ಯಾನ್ ಸೋಕ್ ಮನ್ಪ್ಯಾನ್ ಓ ಸೋಕ್ ಸಂದರ್ಶನ ಮಲ್ಪ ಸೋಕುಗೆ ಈತ್ ಬರ್ತಾವ ನನ್ನ ಮುಗಿನಾಗೆ ಎತ್ ಬರ್ತಾವ ಎಂಕದಾಲೊಂದು ಹೊಸ ತತ್ತಿ ಬೊಕ ಈ ಶುರುವಾತ ಅನ್ಪುನು ಶುರುವತ್ತು ಇಂದು 13ನೇ ಎಪಿಸೋಡ್ ಅರೆ 13ನೇ ಎಪಿಸೋಡ್ ಎಂಕ್ಲೆಗೆ 25 ಎಪಿಸೋಡ್ ಅವೆಂತೆ ರಾಟ್ರಾಡ್ ದಿನ ದೆಪ್ಪೇರಿ ഞാനൊന്ത മെല്ലാത്തെ ಅಂದ ഇനി ലാസ്റ്റ് ഉണ്ട് ಹೌದಾ ಲಾಸ್ಟ್ ಇಂದು V5 ಚಾನಲ್ ಎಲ್ಲರದೊಕ್ಕ ಲಕ್ಷ್ಮಣ ಅಣ್ಣಿ V4 ಗಳು ಇದೆ ದೇಗ್ ನ್ಯೂಸ್ ಓದಾರೆ ಅತದಿ ಲಕ್ಷ್ಮಣ ಮರಲ ಅಂದ್ ಮಾರದೆ ಈ ನ್ಯೂಸ್ ಓದನಾಗ ಪುಲ್ಯ ಆಪುನು 5,140 ಕೊಡ್ತು ಮಾನಿ ಕಡೆ ಓದದು ಆ ಹಿಂದಿ ತುಳು ಮಿಕ್ಸ್ ಮಾಡಿ ಓದ್ವಿ ಎನ್ನ ನ್ಯೂಸ್ ನಿಗಳು ದೂವಡೆ ಏತ್ ಗಂಟೆ ಬರ್ಬಿಡು ನ್ಯೂಸ್ ಏತ್ ಗಂಟೆ ಬರ್ಬಿಡು ನ್ಯೂಸ್ ರಾತ್ರಿ 12 ಗಂಟೆ ಶುರು ಆಪುಡು ಕಾಂಡೆ ಎನ್ಮಾಂಟೆ ಮುಗಿಯು ದಾದೆ ಈರ್ನ ಹೇಗಾ ಭಜನೋತ್ಸವ ಇಂದು ನ್ಯೂಸ್ ಕ್ಲಿಕ್ ಆನಂದ ಲಕ್ಷ್ಮಣನ್ನೇ ಬಂತೇರಿ ಬೊಕ್ಕ ಡೈರೆಕ್ಟ್ ಸಿಪಿಎಲ್ ಬಿಪಿಎಲ್ ಟಿವಿಯ ಸಿಪಿಎಲ್ ಕಾಮಿಡಿ ಪಿ ಈ ಜನ ಪಿಟಿ ಪುರೇನು ಅವು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿ ಅವ್ರು ತೂಪೆ ಕೊಡ್ತು ಐಕ್ ഞാൻ ആങ്കർ ಈ ಸೋಡ ಬೊಕ ವಿನಿತಿಜ್ಜೆ ವಿನಿತಿನ್ ದೆಪ್ಪೇರು ದೆಪ್ಪುಲತ್ತು ತೋರ್ಸಿ ದೆಪ್ಪೇರು ಬೊಕ ಎಂಕ್ ಕುಂಟಿಜ್ಜಿ ಕತ್ತಲೆ ಹೋಗಿನ ಅಂಚತ್ತು ಕೋಟು ಬೊಕ ಕುಜಲ್ ಮತ್ತ ಜಲ್ಲು ಬಾರ್ದು ಕುತ್ತ ಬೊಕ ಕಲರ್ದ ಕನ್ನಡಕ ಕಲರ್ದ ಕನ್ನಡಕ್ಕ ಕುಜಲ್ ಪೂರ ಕೂತ ಅಣ್ಣ ನಾಳೆ ಯಾವ್ಯತಿ ಕುಜಲ್ ಕೂತ ಮತ್ತು ದಾದ ಪ್ರಯೋಜನ ಶುರು ಮಾಡ್ಬೋಗ ಅಣ್ಣ ಬೇಗ ಶುರು ಮಾಡ್ಲಿಂಗ್ ಕ್ವಾರ್ ಉಂಟು ಪ್ರೋಗ್ರಾಮ್ ಉಂಟು ಕ್ವಾರ್ ಹತ್ರ ಪಾಡಿ ಯಾರು ಆಯ ಪೋಟು ನನ್ನ ಶೂಟಿಂಗ್ ನಮ್ಮೆ ಬಂದ್ಪೇರೆ ನೆರಡೆ ಸರಿ ನೆಡ್ತುಂದಿ ಮೌ ಫೋರ್ಸ್ ಉಡು ಬತ್ತು ಹೋಯಿ ಮಾರ ಓಕೆ ಶುರು ಮಾಡ್ಬೇಕತ್ತ ಪ್ರಿಯಾ ವೀಕ್ಷಕರೇ ಎಂಗಲ್ಲ ಚಾನಲ್ಗೆ ಬೈದೇರಿ ರಡ್ಡು ಬಿನ್ನೇರಿ ಅಕ್ಲೇಗ ಸುರುಕಾದು ರಿತ್ತು ಇನ್ನ ರುಟ್ಟು ಕೇನಾಗ ಟಿಟ್ಟಿ ಬಗ್ಗೆ ಬಲ್ತದ ಹೆಂಚಿನ ಮಾರ ಅವು ಅಂಚನ ಅವು ಯಾ ಬಂದ್ಬೇಕು ಕೇಳಿ ಅವು ಈರ್ ಬಂದು ಮುಗಿನಾಗ ಆ ಟಿಟ್ಟಿರ ಬಗ್ಗೆ ಪೆದ್ದು ಬರು ಎಂಚಿನ ಟಿಟ್ಟಿರಿ ಅವು ಋತ್ಪೂರ್ವಕ ಒಂದನೇಲು ನಿಕಲ್ನ ಸುರುಕಾದು ಕೇನ್ನಿ ನಿಕಲ್ನ ನುದಾದ ಹಾ ಸಮಸ್ಯೆ ಹೌದಾನೆ ಪಂಡಿತಾರ ಬೋರ್ಡ್ ಹುಡ್ದಾನೆ ಎಂಗ್ ಬೇಕ ಮಾತ ಸರಿಯಾಪು ಇಂದು ಮಾತ್ರ ಸಮಸ್ಯೆ ಆಪು
ಅಲೆ ಇತ್ತೆ ಬಂದರ ಸಮಸ್ಯೆ ಕೋರ್ಸುಡು ಮತ್ತು ಬೈನಿ ಕೂರ್ಸುಡು ಬತ್ತು ಹೋಯ್ನಿ ಮಲ್ಲೆ ಸಮಸ್ಯೆ ದಾಲೆ ಜನ ಸತ್ಯ ಬಂದ್ಬಿನಿ ಯಾನ್ 4 ಜನ ತೂಂದುಲ್ಲೇರಿ ಯಾನ್ ಸತ್ಯ ಬಂದ್ಬಿನಿ ಸಮಸ್ಯೆ ದಾದೆ ಗೊತ್ತುಂಡಿ ಯಾನ್ ಪಗೆಲ್ ರಿಕ್ಷಾಡ್ ಬಂದ್ಬಿನಿ ರಾತ್ರಿ ಟ್ಯಾಬ್ಲೋದ ಡ್ರೈವರ್ ಅನ್ನ ಮೋಲ್ ಟ್ಯಾಬ್ಲೋ ಡ್ಯಾನ್ಸ್ ಬಂದ್ಬಿನಿ ಅಂತ ಟ್ಯಾಬ್ಲೋಡ್ ಬಂದ್ರೆ ಮೊಲ್ಲೆತ್ತಿ ಇಲ್ಲಡೆ ಬತ್ತದಲ್ಲ ಮೊಲ್ಲ ಡ್ಯಾನ್ಸ್ ಅತ್ತಿ ಸತ್ಯ ಬಂದ್ಪೆ ಮುರಣಿ ರಾತ್ರಿ 12 ಗಂಟೆಗೆ ಯಾನ್ ನಾಗಮಂಡಲ ಪಿಕ್ಚರ್ ತಿದ್ದು ಜೈತೆ ಜೆತ್ತಿದ್ದು ರಾತ್ರಿ ಒಂದು 12 ಆತಂದ್ರೆ ಮೋಲ್ ಜಿಜದಿರ್ತೀನಿ ಮಂಡ್ಯದ ಬಿತ್ತು ಕುತ್ತು ಅತ್ತೆ ದಾದ ಯಾನ್ ಎಡ್ಡಂದಿನ ಒಂದು ತೂತು ಪೊರ್ದು ಹೋತೀನಿ ಕುರಿ ನೀರು ಮಂತ್ ಕಣಪೆ ಅಂತ ಬಣ್ಣಗ ಮೊಲ್ಲೆತ್ತಲ್ಲ ಇಂದೇ ಅವು ಯಾನೇ ಅತ್ತಿ ಎಂಚಿನ ವಸ್ತೇ ಮೊಲ್ಲ ಬೊಕ್ಕ ಯಾನ್ ರಾತ್ರಿ ಒಂಜಿ 3 ಗಂಟೆ ಪಡಿಕೆ ಇಲಕ್ಕೆ ಅಂಚ ಪಡಿಕೆ ಮೈಪರೆ ಒಂದು ಬೆಂದ್ರ ಪೋಪೆ ಮೋಲು ಬೆಂದ್ರದ ದಿಕ್ಕೆಲ್ಲ ಕುರಂಟಿ ಗಟ್ಟ ಜೈತ ನಿಜವಾದ ಈ ನಾಗಿನಿ ಎನ್ನ ಮಂಚ ಉಡುಪೋಡು ಆ ದಿಕ್ಕೆಲ್ಲ ಅಲ್ಪದ ಪುಂಚ ಉಡ್ಬೋದು ಜೈತ ಎಂಚಿನ ಒಂಜಿ ಮದ್ಮೇಲೆ ತೂಕೊರ್ರೆ ಮದ್ಮೇಲೆ ತೂಕೊರ್ರೆಂಡ ಮದ್ಮೇಲೆ ಲೈನ್ ಉಂಟು ಪೂರಾ ಜನಕುಲ್ಲ ಎಂಕುಲೆ ತೂಪಿನತ್ತಿ ಒಂದುವೇ ಡ್ರೆಸ್ ಮಾಡೋದು ಮದ್ಮೇಗಲ ಬರ್ಪಿನಿ ಇಂದೇ ಒಣ ಸಾಂಡಲ ಮನ್ಪಾಲ್ ಒಂಜಿ ಪಾಯಸ ತಿನ್ಪಲ್ಲಿಯೇ ಇಂದೇ ಮಾತ ಜನಕುಲ್ಲ ಎಂಕ್ಲೆ ತೂಪಿನತ್ತಿ ನೇ ಅಕ್ಕ ದಾಯಿಗೆ ಜಾನ್ ಪಾರು ಇಗ್ಲೆಗ್ ಅನ್ಯೋನ್ಯತೆಡು ಪರಾಪುಜ ನಿಕ್ಕೇಳು ಮಾತ ನಿಕ್ಕೇಳು ಜೆಪ್ಪುವರ್ಗೆ ನಿಕ್ಲೆಗ್ ಸಂಸಾರ ಪುನ್ ಬಡ್ಚ ಜೋಕುಲು ಬಡ್ಚ ಜೋಕುಲುಂಡು ರಡ್ಡುಂಡು ಮೊಗ ನೀರ್ ಬಂಡರಿ ಆರು ನಿಕ್ಕೇಳು ಜೆಪ್ಪು ನಿಂದು ಅವು ಪುಲ್ಯನಗೆ ಅಂತ ಕೇಳ್ತು ಪಾಟ್ರೆ ಪೋಪೆ ಓಕೆ ನೋ ಪೇಟದಾನೆ ಪೇಟಲ್ಲ ಕರ್ಮ ಅಲ್ಲಿ ಟ್ಯಾಬ್ಲೆಟ್ ಡ್ಯಾನ್ಸರ್ ಅತಿ ಅಲ್ಲಿ ಗ್ರಿಪ್ಗೆ ನಾನು ಇಲ್ಲಡ್ಲೆ ಪೇಟ ಮಾಡ್ಬೋದು ಕರ್ಮದ ಇಂದಿ ಅತಿ ಈ ಪೇಟದ ವಿಷಯ ಗೊತ್ತುಂಡ ಒಂಜಿ ಪೇಟ ಪಾಡ್ದು ಒಳ್ಳೆ ತಿರ್ಗೆರೆ ಗೊತ್ತುಂಡ ಇಂದಿ ಯಾನ್ ರಿಕ್ಷೋಡ್ ಫೋನಾಗ ಮುರಣಿ ಉಂತದ ಕೇಸ್ ಪಾಡ್ದೆ ಪೂರ ಡಾಕ್ಯುಮೆಂಟ್ ಸರಿ ಕೇಸ್ ಪಾಡ್ದಿ ಕೇಸ್ ನಾಯ ಪಾಡ್ದಿನಿ ಕೇಸ್ ಹೆಲ್ಮೆಟ್ ಬದಲು ಯಾನ್ ಪೇಟ ಪಾಡ್ದ ಡ್ರೈವಿಂಗ್ ಒಂದೇ ಎಂಚಿನ ಅವಸ್ಥೆ ಅತಿ ಆ ಜನಕ್ಕೆ ಪೇಟ ಬಿಡ್ದು ತೋಟ ಎಂದ ಆತ ನಾನು ಇತ್ತೆ ರಿಕ್ಷೋಡ್ ಬೆನ್ಪಿನಲ್ಲ ಬಂಗಾತಲಿ ರಿಕ್ಷೋಡ್ ಬಾಂಪುರ ದೀದು ಬೋಪಿ ಬೊಕ್ಕ ಮುರಾನಿ ರಡ್ದಿನ ತುಂಬು ஒரு என்ன ರಿಕ್ಷೋಡ್ ಬಾಂಬ್ ದೀದು போயிನ ಇರು ಪೊಲೀಸ್ಗೆ ಕಂಪ್ಲೇಂಟ್ ಕೊರಡಿತೀನಿ ಯಾನ್ ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ತಿದ್ದಿ ಯಾನ್ ಪಾತ ಒಂದು ಇಲ್ಲಡ್ವಿ ನಾದೇ ಅವ್ ಜಂಡು ಮಮ್ಮಿ ಬುಡಿ ಅವ್ ಬುಡಿ ಓ ಬಾಂಬೆ ಮತ್ತೆ ನಿಗಲ್ನ ನನದ ಒಂದುವೆ ಈ ನಮ್ನೆ ಪಂಚ ಒಂದೊಂದು ಆಜಿದಾನೆ ತೆರಪು ತೂಪಿದೆ ಇದೆಲ್ಲ ಕತ್ತಿದೆ ಕಂದಿನಿ ಸಮಸ್ಯೆ ನನದ ಸಮಸ್ಯೆ ಮಸ್ತುಂಡಿ ಒಂಜಿರಟ ಸಮಸ್ಯೆನ ನಿಕಲೇಡ ಕೇನ್ನಾಗ ಮಸ್ತ್ ಉಪ್ಪುನು ಜ್ಞಾನೊಂಜಿ ಕೇನ್ ನಿಕಲೇಗೆ ಲವ್ ಮ್ಯಾರೇಜ್ಗಳ ಅರೇಂಜ್ ಮ್ಯಾರೇಜ್ಗಳ ದಾದ ವ್ಯತ್ಯಾಸ ಹೌದಾತಿ ವ್ಯತ್ಯಾಸ ದಾಲೆಚ್ಚಿ ವ್ಯತ್ಯಾಸ ಪಂಡ ಲವ್ ಮ್ಯಾರೇಜ್ ಪಂಡ ಯಾನ್ ಎನ್ನ ಲವರ್ನೇ ಮದ್ವೆ ಅರೇಂಜ್ ಮ್ಯಾರೇಜ್ ಪಂಡ ಇರ್ನ ಲವರ್ನ ಮದ್ವೆ ಮತ್ತೆ ಹೂವು ಅಕ್ಕ ಎಡ್ಡೆ ಹೂ ನಿಜ ಅದು ಅರೇಂಜ್ ಮ್ಯಾರೇಜ್ ಎಡ್ಡೆ ಕವರ್ ದಿವರ ಉಂಡತಿ ಎಡ್ಡೆ ಕಾಸು ಕೊಟ್ಟು ಆಸ್ತಾನೆ ಬೊಕ ಲವ್ ಮ್ಯಾರೇಜ್ ಪೂರ ಎಡ್ಡೆತ್ತಿ ಈ ಲವ್ ಮ್ಯಾರೇಜ್ ಪೂರ ಉಂಡತಿ ಒಂಜಿ ಆಟಿಲ್ದೆ ಬಿರಿಯಾನಿ ಮಂತಿಲ್ಲ ಅವೆಂಚ ಆಯ್ ಮನ್ಪುನಗ ಎತುಲಾ ರುಚಿ ತೂಪಿ ಬಿರಿಯಾನಿ ರೆಡಿ ಆಯ್ಬೋಕ ತಿಂಡ್ರೆವರ್ ಗುಜೆ ಓಕೆ ನಿಕ್ಲೆಗೆ ಲವ್ ಮ್ಯಾರೇಜ್ ಆಯ್ತು ಅಂದ ಹೆಂಚ ಲವ್ ಆಯ್ನಿ ಎಂಕಿಲೆಗೆ ಯಾನ್ ಟ್ಯಾಬ್ಲೆಟ್ ಡ್ರೈವರ್ ಒಂದಿನ ಟ್ಯಾಬ್ಲೆಟ್ ಪೋಂದು ಪುಣ ಒಂದಿನ ಅಡ್ಡ ಕಡತೀನಿ ಯಾನ್ ಪೋಡಿದ್ರಪ್ಪ ಬ್ರೇಕ್ ಮೋಲ್ ಬತ್ತಿಯನ್ನ ಜಕ್ಕಿಯಲ್ಲಿ ಪಾಪ பொண்ணு ಮಗಲ ಬೂರ್ರೆ ಬಲ್ಲೆ ತಂದು ಪತ್ತಿದ್ದೀನಿ ಅಂಚ ಲವ್ ಆಯ್ತು ಲವ್ ಸ್ಟೋರಿನಿ ಮೂಲು ಮಂತೋ ಜೋಲ್ಯಾ ಓ ಮೂಲು ಮಂತೋ ಜೋಲ್ಯಾ ದೇವೋ ಬೋಟೆ ಮಲ್ತು ಪೋನಿ ಎಂಕು ದುಂಬೆ ಪೊರ್ತಾನನ್ನ ಎಂಕು ವಸ್ತು ಪೂಜೆ ಪಾರುಂಡಿ ಓ ವಸ್ತು ಪೂಜೆ ಅಂತ ಹೇಳದ ಅವು ಇಲ್ಲಕ್ಕೆಲ್ಲ ದುಮ್ನಾನೆ ಆಪು ಏ ಅವು ವಾಸ್ತು ಪೂಜೆ ಇನ್ನು ಆಂಡಲ್ಲ ಅವು ಅವತ್ತು ಮಾರ ವರ ಮಂತೋ ವೀಕ್ಷಕರಿಗೆ ಎದುರು ಏ ಯಾನ್ ಟ್ಯಾಬ್ಲೆಟ್ ಕುಲ್ಲ ಮಿತ್ತೋಲ ತೆಲ್ಪು ಸಾಂಬಾರ್ ಒಂದು ಸೆಲ್ಪು ಜನೋಲೇರ್ ಒಂಜಿ ಟ್ಯಾಬ್ಲೆಟ್ ಎದುರು ತಾರಾಯಿ ಹಾಕ್ಲಿ ತಾರಾಯಿ ಕನೈಜಿ ಮೊಲ್ಲೆ ಒಂಜಿ ಹಾಕಿಲ್ಲ ಕಮನ್ಪುಲಿ ಹೊರಂಗನೆ ಬೂರ್ದು ಪದ್ಯ ಕೃಷ್ಣ ನಿನ್ನ ಕೈಯಲ್ಲಿ ಕಳೆದು ದಿನ Nokia, ni tale kolum mafia, cappuccino, toffia, Sofia.
ಖಾಲಿ ಮೂರಿ ಕೊಡ್ಲೆ ನಿಗಲೆ ಲವ್ ಅಂಡ ಊರಿ ಕೂಡಲೇ ಲವ್ ಆತಿಜಿ ಅಲ್ಲಿ ಬೂರಿ ಅಲ್ಲತ್ತೆ ಅಪ್ಪಾಗ ಏನು ಯಾನ್ ಅಲ್ಲ ರಡ್ಡನೇ ತೂ ಒಂಚಿ ನಾದೇನು ಕಣ್ಣು ಕಣ್ಣು ഞാനൊറ തൂവടാ ಓವೇನು കണ്ണിന് ഞാനൊറ ಟ್ಯಾಬ್ಲೋದ ಡ್ರೈವರ್ ಅವಡ ಅದೇ ಟ್ಯಾಬ್ಲೋದ ಡ್ರೈವರ್ ಚೇಂಜ್ ಆവുന്നുണ്ട് ಓಕೆ ತಾ ಮಲ್ಲೆ ಜಂಕಿ ಏರ್ಲಾಪ್ ಗತೆ ಕೊನೆ ಎಡಾಂಡ ಎಂಜಿನ ಟ್ಯಾಬ್ಲೋ ಇರ್ಕಲ್ ಸರಿ ನಾನೇ ಮೂರ್ತಿಜಿ ಓ ಮೂರ್ತಿಜಿ ಯಾಕಡೆ ಬೂರ್ದುಂಡು ഞാൻ റിവേഴ്സ് കയറി പാടൊടിത്തന്നു ಐಟ್ ಇಜ್ಜವು ಇಜ್ಜಂದ್ರೆ ಮತ್ತ ಹೆಂಗ್ ಕೊರ್ಪುಣ ಅತ್ ನಿಕಲು ಏಯ್ತ್ ಕ್ಲೋಸ್ ಉಡುಲ್ಲಾರು ಪಿರ ಡ್ರೈವರ್ಸ್ ನಾಯ ನಿಕ್ಲೇಕು ಒಟ್ಟಿಗೂ ಉಪ್ಪರ ಆಪುಜಿ ಒಟ್ಟಿಗೆ ಒಪ್ಪರ ಯಾನ್ ಸತ್ಯ ಅನ್ಪಿನಿ ಯಾನ್ ಮೊಲ್ಲ ಒಟ್ಟಿಗೆ ಒಪ್ಪುಡ ಮೋಲು ಆ ಏಸ ಪಾರ್ದ ಟ್ಯಾಬ್ಲೆಟ್ ನಲಿಪುನ ಬುಡೋಡು ಆಪುಜಿ ಆಪುಜಿ ಟ್ಯಾಬ್ಲೆಟ್ ಯಾನ್ ವೇಸ ಪಾಡುವೇನೆ ಈರ ಪಂಡಿಲಾಗ ಟ್ಯಾಬ್ಲೆಟ್ ವೇಸ ಪಾಡುವೇನೆ ದಾದಿ ಅಂಚಳ ಸಚಾರ ಅನ್ಬಿಡು ಯಾನ್ ಇಡಬುಟ ಬಾಜಿ ನೋಯಿಟ್ ಗೊತ್ತಂಡೆ ಟ್ಯಾಬ್ಲೆಟ್ ಏಪಿ ಮರಲಿ ಅಲ್ಲ ಎನ್ನೋಡಿ ರಿಕ್ಷೋಡ್ ಬೈತೀನಿ ಅಂಚತ್ತು ಎನ್ನ ಕಲಾ ಬದುಕು ಶುರುವಾತಿನಿ ಟ್ಯಾಬ್ಲೆಟ್ ಈ ಟ್ಯಾಬ್ಲೆಟ್ ಆರ್ಟಿಸ್ಟ್ ನಕ್ಲೆ ಮಾತ ಸಸರ ಮತ್ತು ಪಾತ್ರ ಬರ್ಚಾವೆ ಇನಿ ಏತೆತ್ತು ಮಲ್ಲ ಕಲಾವಿದರ ನಕಲು ಟ್ಯಾಬ್ಲೆಟ್ ಬೈದು ಮಿತ್ತು ಮಲ್ಲ ಕಲಾವಿದರ ಆತಿ ಇತೆ ಚಲನಚಿತ್ರ ತುಳು ರಂಗಭೂಮಿನ ಮಾತ ಬೈದಿನಿ ಹೆಚ್ಚ ಟ್ಯಾಬ್ಲೋ ಕಲಾವಿದರ ನಕ್ಲಿ ಈ ರಕ್ಲೆ ಆತ ಸಸರ ಮತ್ತು ಪಾತ್ರ ಬರ್ಚಾವೆ ನೇ ಎಂಕು ಟ್ಯಾಬ್ಲೆಟ್ ಹೂ ಮಾತ ಕೊಡ್ತಾರೆ ಅವು ಗೊತ್ತುಂಡೆ ಈರೆಗೆ ದಾದು ಕೊಡ್ತರು ಎಂಕು ಟ್ಯಾಬ್ಲೋ ಇಲ್ಲು ಕೊಡ್ತೀನಿ ಟ್ಯಾಬ್ಲೋ ಬದುಕು ಕೊಡ್ತೀನಿ ಟ್ಯಾಬ್ಲೋ ರಟ್ಟು ಜೋಕ್ಲೆ ಕೊಡ್ತೀನಿ ಟ್ಯಾಬ್ಲೋ ಅಪ್ಪೆ ರಡ್ಡು ಜೋಕುಲು ಕೊಡ್ತೀನಿ ಯಾನ್ ಮಾಡಿ ಟ್ಯಾಬ್ಲೆಟ್ ಎಂಚ ಕೊಡ್ತೀನಿ ಸೈಲೆನ್ಸರ್ ದಾಟಿ ಜೇತನ ಟ್ಯಾಬ್ಲೆಟ್ ಜೋಕುಲ ಹಾಪನಂದೆ ಈ ರೇಟ್ ಮಂಡಲ ಯಾನು ಟ್ಯಾಬ್ಲೆಟ್ ಯಾಕೆ ಮನ್ಪೇನೆ ಯಾನು ಸೈತನ್ನೆಲ್ಲ ಟ್ಯಾಬ್ಲೆಟ್ ಮೌ ಎಂಚ ಒಂಜ ಕರೆಂಟ್ ಹಾಕದು ಬೊಕ್ಕ ಇದನ್ನ ಟ್ಯಾಬ್ಲೆಟ್ ದಾಟಿಗೆ ಬೂರು ಟ್ಯಾಬ್ಲೋಗು ಪೋಡಿ ಟ್ಯಾಬ್ಲೋಗು ಪೋಡು ಅತ್ತೆ ಯಾನು ಪನ್ಪಿನಿ ಯಾನು ಏರೇರು ಪಂಡಿನ ಕೇಂದ್ರ ಮೊಳ್ಳೆ ಚೊರೆ ಮನ್ಪಿನಿ ಅತ್ತು ಟ್ಯಾಬ್ಲೋಗು ಪೋಡು ಆಂಡ ಒಂಜಿ ಕಂಡೀಷನ್ ಉಂಡು ಟ್ಯಾಬ್ಲೋಡ್ ಅಲ್ಲ ಏಸಾದ ತಿರ್ತು ಜತ್ತಿ ಬೊಕ್ಕ ಅಲ್ಲ ಈ ಕಾಸ್ಟ್ಯೂಮ್ ದೊಪ್ಪೋಡು ಎಂಚಿನಿ ಮೂಜಿ ದಿನಕ್ಕೊರ ಅರ್ಧುನಿಯೇ ಮೂಜಿ ದಿನಕ್ಕೊರ ಅರ್ಧುನು ಯಾನ್ ಸತ್ಯ ಪನ್ಪೆಂದು ನಾಗಿನಿ ಅತ್ತು ಒಂದು ಕಂದೊಡಿ ಚಕ್ಕುನ್ ನಾಜಿಲ ಕಾಪುಂಡಿ ಅಲ್ಲ ಏಸದ ಬರ್ಪುನ ಎನ್ನೊಟ್ಟಿಗೆ ನನ್ನ ಪಕ್ಕ ಯಾನ್ ಅಂಚನೆ ಮನ್ಪೆ ಈ ಪಂಡಿಲಕನೆ ಕೇನು ಓಕೆ ಬೇತೆ ಬೇತೆ ಆಯ್ನ ಸಂಸಾರ ಇನಿ ಅನಗ ಒಂಜಾಂಡು ಖುಷಿಯಾಡು ಮಡಿಪು ಮಡಿಪಳ ಮಡಿಪು ಇತ್ತ ಇತ್ತಂಜಿ ಜ್ಞಾನಿಕಳಂಜಿ ಕೇಣಿ ಎಂಗ್ ಖುಷಿಯಾನು ಖುಷಿ ಇರು ಟ್ಯಾಬ್ಲೋ ದಾರತ ಎಂಗಲಂಜಿ ವಿ5 ಚಾನಲ್ದಲ್ಲ ಕೊಡು ನೆಲಂಜಿ ಚೌತಿಗೆ ಒಂಜಿ ಟ್ಯಾಬ್ಲೋ ಬಿದಾಡ ಒಂದು ಐಟ್ ಇರು ಹ್ಯಾಕ್ ಮಾಡ್ಬಿಡಿ ಐಕ್ದಾನೆ ಈರು ಪಂಡಿ ಬಕ್ಕ ಆಂಡೆ ಯಾರು ಹ್ಯಾಕ್ ಮಾಡ್ಬೆ ಪ್ರಸಂಗ ಹೋಗುತ್ತಂಡೆ ನಾರದ ವಿಜಯ ನಾರದ ವಿಜಯ ಐಟ್ ಏತ್ ಸತಿ ಯಾನು ಹ್ಯಾಕ್ ಮಂದೆ ಗೊತ್ತಂಡೆ ಸೂಪರ್ ಆದ್ ಮಾರೆ ಐಟ್ ಓ ರೋಲ್ ಅನ್ನ ಈರ್ನ ಐಟ್ ಪಾತ್ರ ನಾರದೆ ನಾರದೆ ಅವು ಯಾನ್ ಮನ್ಪೆ ಅವು ಯಾನೇ ಮನ್ಪೆ ಆಪುಜಿ ಚೆನ್ನ ಬೊಡೆದಿ ನಾರದನ ರೋಲ್ ಮನ್ಪೆರೆ ಬಲ್ಲಿ ನಾನೇ ಇತ್ತೆ ಬಿಟ್ಟು ಸರಿತಾರೆ ಇತ್ತದಾಂಡ ನೀರಿಗೆ ಯಾನು ನಾರದೆ ಮನ್ಪೇನೆ ದಮರದಿ ನಾರದಾಗ ಅಂಗಿ ಪಾಡ್ರೆಜ್ಜಿ ಕಾಲಿಮೇಯಿ ಓಕೆ ಸೊ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ಟೀಮ್ ದಗಲ್ ಕೊರಿಯರ್ ಮಾಡರ್ನ್ ಕಿಚನ್ ಫ್ರೆಂಡ್ಸ್ ಆಗ್ಲಿಕ್ಕೆ ಒಂಜಿ ಜೋರಾಯಿನ ತಾಟಿದ ಮಾನಾದಿಗೆ ಅಂಚೆನೆ ಬಾರಿ ಗಮ್ಮತ್ತಿತ್ತಡು ನಮ್ಮ ನಾಗಿನಿದ ವೇಷಾಡು ನಮ್ಮ ರಂಜನ್ ಬೋಳರು ಬಾರಿ ಮಿನ್ಕೊಂದುಲ್ಲೇರು ಮಿನುಗು ತಾರೆಲಾಗ ತೋಜೊಂದುಲ್ಲೇರು ಅರಿಗೊಂಜಿ ಒಂದು ಈ ಲೇಡೀಸ್ ವೇಷ ಎಡ್ಡೆ ಪತ್ತುನ್ ಮಾತ್ರ ಅದೇ ಈರು ದುಂಬು ಟ್ಯಾಬ್ಲೆಟ್ ಏಪಾಂಡ್ಲ ವೇಷ ಪಾಡ್ದಾರ ಅಪ್ಪಗ ಪಾಡ್ದಾರ ಸುರುತ ಇರ್ನ ಟ್ಯಾಬ್ಲೆಟ್ ಪ್ರವೇಶನ ಅಂಚ ಓಕೆ ಅಂಚ ಅಂಚ ಪಾಡ್ದಾರ ಅಂಚ ಒಂಚೂರು ಅನುಭವ ಇತ್ತು ನಡರಿ ಬಾರಿ ಅಂತ ಗ್ರಿಪ್ ಅಂಡರಿ ಓಕೆ ಸೊ ಎನಿವೇಸ್ ಕಾರ್ಯಕ್ರಮ ದುಮ್ಮುಗೊನೊಂದುಲ್ಲ ಸೊ ನಮ್ಮ GS ಆಚಾರ್ಯ ಕೇನ್ಗ ಅರೆಗೆ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಅಂತ ಬಂದು ಸರ್ ಪನ್ಲೆ ಮಾತ ಕಲಾವಿದರ್ಲ ಎಡ್ಡ ಅಕ್ಕನ ಟ್ಯಾಲೆಂಟ್ನು ಭಾರಿ ಪೊರ್ಲೋಡು ತೋಚ್ಪಾದ್ ಕೊಡ್ತಾರೆ ಪೊರ್ಲು ಮಂದಿಯಾರು ದಾಲ ಪನಿಯಾರೈ ಆ ಕಾನ್ಸೆಪ್ಟ್ ಅಕ್ಕಲೇಡ್ದು ಏತು ಸಾಧ್ಯ ಉಂಡು ಆತ ಮತ್ತು ತೋಚ್ಪಾದ
ಆತ ಪನ್ವೆ ಥ್ಯಾಂಕ್ ಯು ಸೋ ಮಚ್. ಇತ್ತ ನಮ್ಮ ಕೇನ್ಗ ಶ ಶ ಶ ಕ ಕ ಉರ್ಡ ಒಂದು ದಮ್ ಕಟ್ಟಿಲ್ಲ ಕಾಪುನ್ ಸರ್ ಇಡ ಪಾತೆರ್ನಾಗ ಆಂಡ ಎಂಕಲ ಮಸ್ತ್ ದಮ್ ಕಟ್ಟಡೆ ಪಲ್ಲೆ ಸರ್ ನೆಡ್ಡೆ ಕಾನ್ಸೆಪ್ಟ್ ಅಂಡ ಮಸ್ತ್ ಪ್ರಾಮಾಣಿಕವಾದ ಪನ್ಪೇನು ರಾಕೇಶ್ನ ಕ್ಯಾರೆಕ್ಟರ್ಡ್ ಹಾಸ್ಯ ಇತ್ತಡು ಅದು ಒಟ್ಟಿಗೆ ಓಲಾ ಒಂಜಿ ಕಡೆಟ್ ಅವು ಒಂಚೂರು ಅಪಹಾಸ್ಯಗೆ ಪೋಪುನೊಂದು ಅವನಿತ್ತನೆ ಪಂಡ ಅವು ಒಂಜಿ ಹಂತೊಡು ಬತ್ತದು ಉಂತುದುಂಡ ಎಡ್ಡೆ ಆತು ನನ್ನ ಪ್ರಾಮಾಣಿಕ ಅಭಿಪ್ರಾಯ ನಿಕ್ಲೆಲ್ಲ ಬೇಜಾರು ಬರಬಲ್ಲಿ ಪಂಡ ಇಡೀ ತಂಡದ ಮಾತಿರಲಿ ಅನ್ನೋ ದೋಸ್ತಿನಾಗಲಿ ನಾನು ಮಸ್ತ್ ಅಭಿಮಾನ ದೀತನ ಚಿನ್ನ ಟೀಮು ಒಂಜಿ ಮನುಷ್ಯನ ವೀಕ್ನೆಸ್ ಹೆಚ್ಚಾಗ್ಬೋದು ಆ ವೀಕ್ನೆಸ್ನ ಒಂಜಿ ಹಂತ ಮುಟ್ಟ ಹಾಸ್ಯ ಮಾಡ್ಬೋದು ಬೊಕ್ಕ ಅವು ಕಂಟಿನ್ಯೂ ಆಡ ಒಂಜಿ ರೀತಿ ಅಪಹಾಸ್ಯ ಮಾಡ್ಬೋದು ಯಾನು ಎನ್ನ ಪರ್ಸನಲ್ ಲೈಫ್ ಮಸ್ತ್ ಜನ ಅಂಚಿನ ತೂತೆ ಪಾತೆರ ಬಂಗಾಪನಕಲ ಮಸ್ತ್ ಜನ ತೂತೆ ಪಾತೆರ ಬಂಗಾಂಡಲ ಅದ್ಭುತವಾದ ಒಂಜಿ ಪದ್ಯ ಪನ್ಪನಂಚಿನ ಒಂಜಿ ಗಾಯಕ್ಕೆ ಏನು ಒಂಜಿ ಜನ ತೂತೆ ಮಸ್ತ್ ಉಗರ್ತೆ ಪಡ್ತೇನೆ ಅಂಚಿನ ಇತ್ತೆ ಅಂಚ ಓಲ ಒಂಜಿ ಗಂಟೆ ಎಂಕ್ ಪರ್ಸನಲಿ ಎಂಕ್ ಚೂರು ಅಸಮಾಧಾನ ಆಡು ಒಂಜಿ ಜಿಲ್ಲೆಯ ಮಟ್ಟದ ಒಂಜಿ ಬೇಜಾರು ಮಸ್ತ್ ಕಂಟಿನ್ಯೂ ಆಡೋದು ಒಂದು ಅಂಚ ಹೇಳಿದಾರ ಹಾಸ್ಯದ ಒಂದು ಕಮ್ಮಿ ಆಡು ಆಟೋಮ್ಯಾಟಿಕ್ ಅದು ಅಂಚ ಹೇಳಿದಾರ ಕಾನ್ಸೆಪ್ಟ್ ಎಡ್ಡೆತ್ತಿನಲ್ಲ ಪಂಚಸ್ ಮಸ್ತ್ ಕಮ್ಮಿ ಬಂದು ತೋಜಿಡು ಬೊಕ್ಕ ನಿಖಲ್ನ ಮೂಜರ ನಿಮಿಷದಾತ್ ನಿಖಲು ಎಕ್ಸ್ಟ್ರಾ ಟೈಮ್ ದೇ ತೊಂದರೆ ಸೊ ಯಾನು ಪ್ರತಿ ಸೀಸನ್ಲ ಮಾತ ತಂಡದ ಸ್ಪೆಸಿಫಿಕ್ ಆದ ಪನ್ಪೆ ನಿಖಲ್ನ ಕಾನ್ಸೆಪ್ಟ್ ಎಂಚಿನುಂಡು 15 ನಿಮಿಷದ ಐತ ಟೈಮ್ ಕೊಡ್ತೀರಿ ಆಯ್ತಾ ಆ ಟೈಮ್ ದೊಲೈಡು ಕ್ರಿಸ್ಪಿ ಆದು ಮಸ್ತ್ ಟೇಸ್ಟಿ ಆದು ಸಿಂಗಲ್ ಲೈನ್ ಪಂಚಿಡು ಐನಾತ್ ಆ ಟೈಮ್ದ ಅವಧಿಡು ಉಲೈಡು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ಪಲೆ ಬೊಕ್ಕ ನಿಖಲ 5 ಜನತಲ ಪರ್ಫಾರ್ಮೆನ್ಸ್ನ ಮಟ್ಟಿಗೆ ಪಾತೆರ ನೆಚ್ಚಿ ಓರಿವರಿಗ ಒಂಜಿ ಅದ್ಭುತ ಟ್ಯಾಲೆಂಟ್ ರಂಜನಾವಡು ಅದನ್ನು ರಾಕೇಶ್ ಅಂತೂ ಅದ್ಭುತ ಎಡ್ಡೆ ಪರ್ಫಾರ್ಮರ್ ಅದು ಅಂಡ ಈ ಒಂಜಿ ಕ್ಯಾರೆಕ್ಟರ್ ಆರು ಎಂಚಿನ ಆರು ಕ್ಯಾರೆಕ್ಟರ್ದ ಮಟ್ಟಿಗೆ ಬಾರಿ ಪೊರ್ಲು ಮಾಡ್ತೇವೆ ಕ್ಯಾರೆಕ್ಟರ್ ಇದು ಎಂಚಿನ ಮಲ್ದರೇನಿ ಬಾರಿ ಪೊರ್ಲು ಮಾಡ್ತೇವೆ ಬಟ್ ಎಂಕ್ ರಿಸೀವ್ ಮಲ್ಪರೆ ಅವು ಕಂಟಿನ್ಯೂ ಆದ ಇರ ಪೋಂಡತೆ ಎಂಕ್ ರಿಸೀವ್ ಮಲ್ಪರೆ ಬಂಗಾಡು ಎನ್ನ ಪರ್ಸನಲ್ ಸಮಸ್ಯೆ ಗೊತ್ತುಜಿ ಬಾಕಿದರಡ್ಡಿ ಜಡ್ಜಸ್ನಾಗೆಲ್ಲ ಎಂಚಂದ ಗೊತ್ತುಜಿ ಎಂಕ್ ಅವನ್ನ ಕಂಟಿನ್ಯೂ ಆದ ರಿಸೀವ್ ಮಲ್ಪರೆ ಮಸ್ತ್ ಒಂದಿಟ್ಟು ಹಾಸ್ಯದ ಒಂದು ಕಮ್ಮಿ ಆಂಡಿದ ಪಂಡದಾಣ ಎಂಕ್ ಆ ಒಂದು ಕ್ಯಾರೆಕ್ಟರ್ದ ಒಂದಿಟ್ಟು ಅಂಚಾದ ಮಾಡಿದ ಆ ರೆಡ್ಡೆ ಪರ್ಫಾರ್ಮರ್ ಬೊಕ್ಕ ಬಾಕಿದ ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಆಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಬಹುಶಃ ಶಶಿ ಅಣ್ಣವಲ್ಲ ಅಂಚಿನಕ್ಲೆಲ್ಲ ಕೈತಲ್ಲಿಡ್ದು ತೂಯಿನೆಡ್ದು ಹತ್ರ ಅವರಿಗೆ ಪರ್ಸ್ನಲಿ ಅಂಚ ಆಯ್ರ ಸಾಧ್ಯತೆ ಉಂಡು ಬಟ್ ಅದರ್ ದನ್ ದ್ಯಾಟ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಬಗ್ಗೆ ಅರೆಯದಲ್ಲಂದು ಇಜ್ಜಿ ಬಟ್ ಸ್ಟಿಲ್ ಅವು ದಾದನ ಒಂಜಿ ಮೂಲೆಡ್ ಅರೆಗೆ ಒಂಜಿ ಇಮೋಷನಲ್ ಕಡೆಗೆ ಪೋಂಡ ದಾದನ ಓಕೆ ಎನಿವೇಸ್ ಅವು ಆಪಿನ ನೇಪಲ ಸಹಜ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್ ಎಸ್ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರ ಶೆಟ್ಟಿ ಏನ್ ಚಾನ್ ಪನ್ಲೆ ಎಂಕ್ ಮಸ್ತ್ ಖುಷಿ ಅಂಡ್ ಸ್ಪೆಷಲಿ ರಂಜನಾ ಅನ್ನ ಬಕ್ಕ ರಾಕೇಶ್ ಅನ್ನ ಬಾರಿ ಪೊಲ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೊ ಮಚ್ ಫುಲ್ ಆನ್ ಎಂಟರ್ಟೈನಿಂಗ್ ಇತ್ತಂದ್ರೆ ನಡು ಅಲ್ಪ ಒಂಚೂರು ಡ್ರಾಪ್ ಆನ್ ಇತ್ತಂದ್ರೆ ಬಟ್ ಇಟ್ಸ್ ಓಕೆ ನಿಕ್ಲ ಅವೇನು ಪಿಕಪ್ ಅಂತಂತಾರೆ ಆ್ಯಂಡ್ ಐ ಅಗ್ರಿ ವಿತ್ ಶಶಿ ಅನ್ನ ಬಟ್ ಸ್ಟಿಲ್ ಐ ಥಿಂಕ್ ಸಮಟೈಮ್ಸ್ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕನ ಯು ಹ್ಯಾವ್ ಟು ಹೋಲ್ಡ್ ಇಟ್ ಟಿಲ್ ದಿ ಎಂಡ್ ಯಾನು ತೂಯಿನ ಯಾನು ಮಿಸ್ ಮಾಡ್ತಾನೆ ಅಂತ ಗೊತ್ತಿಜಿ ಬಟ್ ಯಾನು ತೂಯಿನ ಪ್ರಕಾರ ಆರ್ನ ಡಿಸಬಿಲಿಟಿಗೆ ಮಕ್ಕರ್ ಮಲ್ಗಿಲಕ್ಕ ಇನ್ಕೊಳ್ಪಲ್ ತೋಜಿ ಆರ್ನ ಕ್ಯಾರೆಕ್ಟರ್ ಅಂಚ ಆರಿಗೆ ಆರು ಸ್ಟ್ಯಾಮರ್ ಮಲ್ತಾರೆ ಪಾತಿರ್ನಾಗ ಸೊ ಆರ್ ಅವೇನು ಪೊರ್ಲುಡ್ ಕ್ಯಾರಿ ಮಲ್ತೀರು ಆರ್ ಅವೇನು ಎಂಡ್ ಮುಟ್ಟಲ ಪತ್ತಿಯರು ಮಸ್ತ್ ಪೊರ್ಲುಡ್ ಮಲ್ತೀರು ಸೊ ಐ ಎಂಜಾಯ್ ದಿ ಎಂಟೈರ್ ಪರ್ಫಾರ್ಮೆನ್ಸ್ ಬಟ್ ಶಶಾನಕ್ಕೆ ಬೇಜಾರಾತಿಂದ ದಟ್ ಈಸ್ ಅಗೇನ್ ವ್ಯಾಲಿಡ್ ಬಿಕಾಸ್ ಆರ್ ಕೈ ತಡಿ ತುದಿತ್ತಿರ್ಡ ಆರಿಗೆ ಅಟ್ಯಾಚ್ಮೆಂಟ್ ಇತ್ತಿಂಡ ಮೇ ಬಿ ಆಕುಲ್ ಶೇರ್ ಮಾಡ್ತುಪ್ಪೆ ನಂಗೆ ಕೂರಿ ಮಕ್ಕಳ ಮತ್ತು ನನಗೆ ಇದು ಬೇಜಾರಾಪುಣದ್ದು ಬಟ್ ಐ ಫೆಲ್ಟ್ ಕಿ ಇರೇಗೊಂಚು ಕ್ಯಾರೆಕ್ಟರ್ ಕೊಡ್ತಿರ್ತೀರು ಆ ಕ್ಯಾರೆಕ್ಟರ್ಗೆ ಇಂಚ ಸ್ಟ್ಯಾಮರಿಂಗ್ ಪ್ರಾಬ್ಲಮ್ ಉಂಡು ಇರವೇನು ಕಂಟಿನ್ಯೂ ಮಾಡ್ತಾರೆ ಸೊ ಐ ವಾಸ್ ಓಕೆ ವಿತ್ ಇಟ್ ಭಾರಿ ಶೋಕ್ ಆತನ ಪರ್ಫಾರ್ಮೆನ್ಸ್ ಮಾಡ್ತೇನಲ್ಲ ಥ್ಯಾಂಕ್ ಯು ವೆಲ್ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ಚೈತ್ರ ಶೆಟ್ಟಿ ಅವರಿಗೆ ಬಾರಿ ಎಡ್ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಎಸ್ ಅವು ಡಿಫರ್ ಆಪುಂಡು ಅವ್ರವ್ರ ಬಾರಿ ಇಮೋಷನಲ್ ಬಂದಾಗ ಓಕೆ ರಾಮ್ ಸರ್ ಅಡಕೇನ್ಗ ಸರ್ ಪಲ್ಲೆ ಸರ್ ಇರೇಗೆ ಎಂಚಾಣಿ ಸರ್ ರಾಕೇಶ್ ಉದ್ದೋಗು ಬಾತಿರ್ಲಿ ಎಂಚಲ್ಲರು ಅರೆ ಮರತು ಹೋತು ನಾನು ಬಾತೆ ಎಂಚಲ್ಲರು ಒಲ್ಪ ಇಲ್ಲಿ ಒಲ್ಪಡ್ ಬರ್ತಾರೆ ಚಾಪರೇನೋ ಒಳಸ್ ಬಂತಾರೆ ಅವ್ನು ಉದ್ದ ಬಾತಿರ್ಲಿ ಸರಿಟೆ ಅಂಚನೆ ಸರಿಟೆ ಅಂಚನ ನೀವು ಆ್ಯಕ್ಟಿಂಗ್ ಅಂತಿಲ್ಲ ಕೊಲ್ಲರಿ ಪಂಡ ಮಸ್ತ್ ಜನ ಕೆಲವರಿಗೆ ಗೊತ್ತಿಜ್ಜಿ ಪಂಡ ಇನ್ನು ಆ್ಯಕ್ಟಿಂಗ್ ಈ ರೇಂಜಿನ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಆ ಡಿಸೇಬಲ್ ಎಂಚ ಕೂಡ ಅವಿನ ಅಂಚನ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಈ ಇಡೀ ನೆಟ್ ನಿಕಲ ಆ ಕಾನ್ಸೆಪ್ಟ್ ಮಾಮೂಲಿ ಟಿವಿದ ಮಾಮೂಲಿಂದ ಇತ್ತದು ಬಟ್ ಒಂಜಿ ಕಾಮಿಡಿ ಇತ್ತನು ಪಂಚ ಒಂತೆ ಕಮ್ಮಿ ಆಂಡು
ಬಟ್ ಡಿಸಬಿಲಿಟಿ ಬಗ್ಗೆ ಯಾರು ಪನ್ಪನೆ ಇಂಜ ಬಂದಾಗ ಒಂಜಿ ಕೆಬಿ ಕ್ಯಾನ್ ಅಂಪೇನೆ ಅತ್ತನ ಒಂಜಿ ಕಾರ್ ಜನಕ್ಕೆ ಉಂಟು ನಡಪುನ ಇಂಚಿನ ಬೇತೆ ಬೇತೆ ಡಿಸೇಬಲ್ ಜನಕ್ಕಲು ಉಪ್ಪೇರು ಮೂಲು ಬಾಯಿ ಪಾತ್ರೆ ಈ ರೀತಿ ಪಾತ್ರೆ ಆವನಿಂಚಿನ ಡಿಸೇಬಲ್ ಇತ್ತನಂದಾಂಡ ಅವೇ ನಕಲು ಯಾನ್ ಪನ್ಪಿನಿ ಒಂಜಿ ರೀತಿ ಅವೇನ ಒಂಜಿ ಬಹುಶಃ ಆಯ್ಕೊಂಜಿ ಅವನ ಅರ್ಥ ಮಾಡ್ತಾ ನೋಡೋದು ಬಟ್ ಇಂಜ ಬಂದಾಗ ಇಟ್ಸ್ ಎ ಕ್ಯಾರೆಕ್ಟರ್ ಒಂಜಿ ಡಿಸೇಬಲ್ ಇತ್ತನಂದ ಬಂದಾಂಡ ಆ ಎಂಚ ಅವೇನು ತಾಂಗೊಂದುವೇನು ಎಂಚ ಮತ್ತೊಂದು ಭೂಪೆ ಎಂಚ ಅವೇನು ಪರ್ಫಾರ್ಮೆನ್ಸ್ ಮಾಡ್ತೇವೆ ಆಯ್ನ ಅನ್ಕೊಂಡು ಒಂಜಿ ಇಂಕು ಒಂಜಿ ನಿರೀಕ್ಷೆ ಎಂಚಿನ ಇತ್ತನ ಬಂಡ ಆ ಕ್ಯಾರೆಕ್ಟರ್ ಲಾಸ್ಟ್ಗೆ ದಾದಾಂಡ ಆಯ್ಕೊಂಜಿದಾಲ ಇರಿ ಒಂಜಿ ನ್ಯಾಯ ಕೊಡ್ಪಾರ ಒಂಜಿದಾಲ ಮೆಸೇಜ್ ಕೊಡುವಾರ ಬಂದ ನಿರೀಕ್ಷೆ ಇತ್ತಂಡೆ ಬಟ್ ಅವೇನು ನಿಖಲ್ ಅಲ್ಪ ಲಾಸ್ಟ್ಗೆ ಟ್ವಿಸ್ಟ್ ಮಾಡ್ತಾನೆ ಬಟ್ ಒವೇ ಒಂದು ರೀತಿಯ ದೈಹಿಕ ಅಸಮರ್ಥತೆ ಉಪ್ಪು ನಾವು ನಮ್ಮ ಕ್ಯಾರೆಕ್ಟರ್ ಆಯರ ಬಲ್ಲಿ ಪಂಟ ಸಾಧ್ಯ ಹೆಚ್ಚಿ ಕ್ಯಾರೆಕ್ಟರ್ ಆಪುಡು ಅವಿ ಮಕರ ಮಂತನಂದಲ ಎನ್ನರ ಬಲ್ಲಿ ಯಾನ್ ಅಂಚ ಬಂದ ಮಕರ ಮಂತನದ ಎನ್ನರ ಬಲ್ಲಿ ಇಟ್ಸ್ ಅವು ಸಹಜ ಆಕಳು ಪಾದೇರಿಂದ ನಾವು ಅಂಚಪ್ಪು ಒಂದು ಕಾರು ಕುಂಟದ ನಡಪುಂದಾಲ ಅಂಚಪ್ಪು ವಿತ್ ಡ್ಯೂ ರೆಸ್ಪೆಕ್ಟ್ Yes. ಇರ್ನ ಅಭಿಪ್ರಾಯ ಮಸ್ತ್ ಗೌರವ ಕೊರ್ಪ ಓಕೆ ಯಾನ್ ದಾದ ಪಂಡೆ ಇರಿಗೆ ಅರ್ಥ ಆಯ್ತು ಎಸ್ ಎಸ್ ಆತೆ ಪಕ್ಕದಾಲ ಹೆಚ್ಚಿ ಓಕೆ ಪ್ರವೀಣ್ ಎಸ್ ಆತೆ ಒಟ್ಟು ಟೋಟಲ್ ಪರ್ಫಾರ್ಮೆನ್ಸ್ ಸೆಟ್ ಆತನ ಏರ್ ಲೇಟ್ ಬೇಜರ್ ಇನ್ ಲಕ್ಕಿದಾಲೆ ಓಕೆ ಇಟ್ಸ್ ಎ ರಿಯಾಲಿಟಿ ಶೋ ದಾಲ ಮಲ್ಪೇರ್ ಲಾಪುಜಿ ದಾಗನ್ ಬಣ್ಣ ಇಟ್ಸ್ ಓಪನ್ ಶೋ ಸೊ ಅಂಚಾದ ಒಂಚೂರು ಅಸಮಾಧಾನ ಆಂಡ್ ಜಡ್ಜ್ ವರ್ಸಸ್ ಇಟ್ ವಿಲ್ ಹ್ಯಾಪನ್ ಬಟ್ ದ ಶೋ ಮಸ್ಟ್ ಗೋ ಆನ್ ಸೊ ವೆಲ್ ಈ ಒಂದು ಸೀಸನ್ ಅವಾರ್ಡ್ ಕೊರ್ರೆ ಕಮ್ ಆನ್ ಲೆಟ್ಸ್ ಚಿಯರ್ ಅಪ್ ಇಟ್ಸ್ ಎ ರಿಯಾಲಿಟಿ ಶೋ ಎದುರು ದಾಲ ಮಲ್ಪೇರ್ ಲಾಪ್ಜಿ ಸೊ ಯಾನ್ ವಿಸ್ಮಯ ವಿನಾಯಕ್ ಮೇರೆ ವೇದಿಕೆದ ಮಿತ್ತು ಲೆತ್ತೊಂದುಲ್ಲೆ ಸೊ ರಡ್ಡ ಎಕರದ ಡೈರೆಕ್ಟರ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು ವಿನಂತಿ ಮಲ್ತೊಂದುಲ್ಲೆ ಒಂದು ಜೋರಾಯಿನ ತಾಟಿದ ಮಾನಾದಿಗೆ ನಮ್ಮ ವಿಸ್ಮಯ ವಿನಾಯಕ್ ಬಾರಿ ಪೊರ್ಲುಡೆ ರಡ್ಡ ಎಕರೆ ಬಲ್ತೊಂದುಂಡು ಮಿತ್ತ ಚಾವಡಿ ಬರಡು ಅಂಡ್ ಅಂಚೆನ ಐತ ಒಟ್ಟುಗು ರಾಕೇಶ್ ಕದ್ರಿ ರಡ್ಡಕೆರದ ಅಸೋಸಿಯೇಟ್ ಡೈರೆಕ್ಟರ್ ಅಂಡ್ ಅಂಚೆನ ಗಿರ್ಗಿರ್ದ ಡೈರೆಕ್ಟರ್ ದಯಮಾಲ್ ಮಿತ್ತ ಚಾವಡಿ ಬರಡು ಅಂಡ್ ಅಂಚೆನೆ ರಮೇಶ್ ರೈ ಕುಕ್ಕವಳ್ಳಿ ಸೀನಿಯರ್ ಆರ್ಟಿಸ್ಟ್ ಮೇರ್ಲ ದಯಮಾಲ್ ವೇದಿಕೆದ ಮಿತ್ತು ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಐತ ಒಟ್ಟುಗು ನಮ್ಮೊಟ್ಟಿಗೆ ಆರ್ಟಿಸ್ಟ್ ನಕುಲ್ಲ ಉಲ್ಲೇರು ಆಂಕರ್ಸ್ ನಕುಲ್ಲ ಉಲ್ಲೇರು ಸೊ ಸಾಯಿಲ್ ರೈ ಬೋಳಾರ್ ಮೇರ್ ದಯಮಾಲ್ ಮಿತ್ತ ಚಾವಡಿ ಬರಡು ಸಾಯಿಲ್ ರೈ ಬೋಳರ್ ಅರ್ನ ಒಟ್ಟುಗು ಬಾರಿ ಪೊರ್ಲುದ ಆಂಕರ್ ಅಂಚೆನೆ ಆಕ್ಟ್ರೆಸ್ ಸೌಜನ್ಯ ಹೆಗಡೆ ಉಲ್ಲೇರು ದಯಮಾಲ್ತದ ಮಿತ್ತ ಚಾವಡಿ ಬರಡು ಐತ ಒಟ್ಟುಗು ಮೇಧಾವಿ ಉಲ್ಲೇರು ಆರ್ಲ ದಯಮಾಲ್ತು ಮಿತ್ತ ಚಾವಡಿ ಬರಡು. And can we have the season award please? Dayamaltu baradu Sun Premium Refined Oil at the season award barondundu. So nen Vismay Vinayak Dayamaltu korudu vinanti maltondulla. And anchene Nandini the gift hamper Dakshina Kannada Milk Union mokleddu nen Rakesh Kadri korudu vinanti maltondulla. And anchene namak chocolatey bar. And anchene Field Star Hypermarket. Thank you so much and wishing you all the best. Thank you so much. Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Beaumont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happinessy Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B. Devdas Ganapati Pai Enterprises and Day to Day Digital.